ಹಲೋ ಫ್ರೆಂಡ್ಸ್, ಇನಿ ನಮ್ಮ ಗೀತಾ ಕಿಚನ್ಡ್ ಕುಷ್ಕ ರೈಸ್ ಎಂಚ ಮನ್ಪುನು ತೂಕ ಮೂಲೊಂಜಿ ಕುಕ್ಕರ್ದು ಒಂದೇನು ಕುಕ್ಕರ್ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ದೆ ಐತೊಟ್ಟಿಗೆ ನಾನು 1 ಚಮಚದಾತು ನೆಯ್ಯಿ ಪಾಡೊಂದುಲ್ಲೆ. ಇತ್ತೆ ನಿಕುಲು ಪಲಾವ್ ಮಲ್ಪರೆ ನಮ್ಮ ಇಂಚಿನ ಸಾಮಾನು ಪಾಡುವ ಅವೇ ಮಸಾಲ ಸಾಮಾನು ಪಾಡುಡು. ಚಕ್ಕೆ ಆದುಪ್ಪು, ಲವಂಗ, ಏಲಕ್ಕಿ, ಶಾಜೀರಿಗೆ, ಬಡೆ ಸೊಪ್ಪು, ಜೀರಿಗೆ ಅಂದೇನು ಪೂರ ಪಾಡುಡು ನೆಕ್. ಐತೊಟ್ಟಿಗೆನೆ ಯಾನು ಒಂಜಿ ಅರ್ಧ ನೀರುಳ್ಳಿ ಪಾಡೊಂದುಲ್ಲೆ. ಇತ್ತೆ ನೀರುಳ್ಳಿ ಪಾಡ್ದಾಯಿ ಬೊಕ್ಕ ನಮ್ಮ ಅವನೊಂಚೂರು ಫ್ರೈ ಮನ್ಪೊಡು. ನಿಕ್ಲು ಏನಂಡಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ ತೂಪರ್ನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡೆ, ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನಿಡು ನಿಕ್ಲೆ ಬರ್ಪುಂಡು. ಇತ್ತೆ ಈ ನೀರುಳ್ಳಿ ಫ್ರೈ ಆಂಡಿ ಅನೈ ಕೊಂಚ ಅರ್ಧ ಚಮಚದತ್ತು ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಪಾಡೊಂದುಲ್ಲೆ. ಅವೆನ್ನ ಶೋಕ್ ಮಂತನೆಟ್ಟು ಫ್ರೈ ಮಂತೊನುಡು. ಇತ್ತೆಂಚಿ ಮೂಜಿ ಇಜಿನ 4 ಕಾಯಿ ಮುಂಚಿ ಪಾಡುಡು. ಯಾನು ಮೂಜಿ ಕಾಯಿ ಮುಂಚಿ ಪಾಡೊಂದೆ ದೇವಣ್ಣ ನಮ್ಮ ಬೊಕ್ಕ ಮುಂಚಿ ತೋಡಿಲ ಪಾಡ್ಯಾರುಂಡೆ ಇಕ್ಕೋಸ್ಕರ. ಇತ್ತೆನೆ ಕೊಂಚ 2 ಟೊಮೆಟೊ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ನಿಕ್ಲೆ ಪುದೀನ ಸೊಪ್ಪು ಇಷ್ಟ ಅನ್ನೋಡು ಅವೆನ್ನ ಪಾಡೊನೊಲಿ. ಇಂದೇನು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ಬೇಕು ಶೋಕ್ ಮಂದು ಮಿಕ್ಸ್ ಮಲ್ತೊನ್ಕ. ಇತ್ತೆ ನಮ್ಮ ನೆಕ್ಕು ಒಂಜಿ ಅರ್ಧ ಚಮಚದಾತು ಉಪ್ಪುಲ ಪಾಡುಡು. ನಮ್ಮ ಉಪ್ಪು ಪಾಡುಂಡ ಬೇಗ ಒಂಚೂರು ಟೊಮೆಟೊ ಬೇಯ್ಪುನೊಂದು ಉಪ್ಪು ಪಾಡುಡು. ಇತ್ತೆ ಆನೊಂಜಿ ಮೂಜಿ ಚಮಚದಾತು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ನಿಕ್ಲೆ ಖಾರ ತೂದು ಪಾಡ್ಲೆ. ಇತ್ತೆ ನಮ್ಮ ಒಂಜಿ 2 ಚಮಚದಾತು ಕೊಜಪ್ಪು ಪಾಡೊಂದುಲ್ಲ, ಜಾಸ್ತಿ ಬೊರ್ಚಿ ಅವು ಒಂಜಿ ಕೊಜಪ್ಪು ಪಾಡಿ ಕೂಡಲೇ ಈಗ ನಂಗೆ ಕೊಂಚ ರುಚಿ ಕೊರ್ಪುಂಡು ಐಕ್ಕೋಸ್ಕರ. ಇತ್ತೆ ನಮ್ಮ ಕೊಜಪ್ಪು ಪಾಡ್ದಾಯ್ ಬೊಕ್ಕ ಐತ ಗ್ರೇವಿದ ಅಂದು ರೂಪನೆ ಚೇಂಜ್ ಆಂಡ್ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು. ಇತ್ತೆ ನಿಕುಲು ಅರಿಯೇತ್ ಪಾಡೋರು ಐತ ಡಬಲ್ ನೀರು ಪಾಡೋಡು. ಯಾನು 1-2 ಲೋಟ ಅರಿ ಪಾಡ್ಯಾಡ 3 ಲೋಟ ನೀರು ಪಾಡೊಂದುಲ್ಲೆ. ಯಾನು ನಮ್ಮ ನಾರ್ಮಲ್ ಅದು ಉನ್ಪುನ ಅರಿನೆ ಪಾಡೊಂದುಲ್ಲೆ ದಾಲ ಬಾಸ್ಮತಿ ರೈಸ್ ದಾಲ ಪಾಡೊಂದಿಜ್ಜಿ. ನಮ್ಮ ನೀರು ಮೈತಾಯಿ ಬೊಕ್ಕ ನೀರು ಸರಿ ಕೊದ್ಯೋಡು ನಮ್ಮ ಐಕ್ ಅರಿ ಪಾಡ್ಯರೆ ಬೊಕ್ಕ ನೀರಿಗೆ ಉಪ್ಪು ದಾಲ ಕಮ್ಮಿ ಅಂಡ ನಮ್ಮ ಪಾಡೊನೊಲಿ ಒಟ್ಟು ನೀರುಡು ಉಪ್ಪುದ ಅಂಶ ಒಪ್ಪೊಡು. ಇತ್ತೆ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲರು ನೀರು ಶೋಕು ಕೊದ್ಯೊಂದುಂಡು. ಯಾನು ದೆಕ್ಕದೀತಿನ ಅರಿನ ಪಾಡುವೆ ಅರಿನ ಪಾಡ್ದು ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದು 3 ಸಿಟಿ ಅವೆನ್ನು ಬೇಯ್ಪಾವಡು. ನಿಕ್ಲೆ ಗೀತಾ ಕಿಚನ್ ಪತ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಇತ್ತೊಂದೊಂಜಿ 3 ಸಿಟಿ ಆಡು ಕುಕ್ಕರ್ಡ್. ಏತ್ ಈಜಿ ಮೆಥಡ್ ನಿಕ್ಲೆಗ್ಯಾನು ಕುಷ್ಕ ರೈಸ್ ಮನ್ಪರೆ ತೋಜೆ. ಇತ್ತೆ ಒಂಜಿ 3 ಸಿಟಿ ಆತುಂಡು ಕುಕ್ಕರ್ಲ ಚೌಲಿ ಆತುಂಡು. ನಮಕ್ ಬೋಡ್ತಿನ ಕುಷ್ಕ ರೈಸ್ಲ ರೆಡಿ ಆಂಡು. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಈ ವಿಡಿಯೋನು ನಿಕ್ಲು ತೂಯಿನಕ್ಕೆ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.